39ನೇ ವರ್ಷದ ಉಪ್ಪಿನಂಗಡ ವಿಜಯೇಂದ್ರ ಜೋಡುಗರ ಕಮಲ ಕೊಟ್ಟರು. ಆಯುರ್ದಲ್ಲಿ ಭಾಗದ 72 ಕೊಟ್ಟರು ಪಾಲ್ಪಡೆದ ಗುರುತು ಸತ್ತಿನ ಸಾಲು. ನಿರ್ಮಾಣ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಮೈಯಾಳ ಬಾವ ಲಿಂಗ ಪೂಜಾರಿಗಳ. ಉಳಪಾಡಿ ಪುನೋಡಿ ಬೀಡು ಉದಯ ಶೆಟ್ಟರ್ಗಳ ಕಡಲ ಕುದಲಾಡಿ ಬಾಬು ಗೇರಗಳ. ಉಡಾರ ಹಚ್ಚಟ್ಟು ಮೋರ ನಿವಾಸ ರೋಹನ್ ರಂಜಿತ್ ನಿವಾಸಿಗರ ಮೊದಲ ನಂಬರ್ದಲ್ಲಿ ಬೆಳ್ತಂಗಡಿ ಬೆಳಾಲು ಕುಕ್ಕೊಟ್ಟು ಅಕ್ಷಯ್ ಕುಮಾರ್ ಇಲ್ಲ. ಮೊದಲು ಕಕ್ಕೆ ಬಿಟ್ಟು ವಸಂತ ವೈಶಾಖ ವೈಭವ ಬಿಡುವಾಗ ಮೊದಲ ನಂಬರ್ದಲ್ಲಿ ಪಡುಮನೆ ದೊಡ್ಡ ಮನೆ ವಸಂತ ಗೌಡರಿಲ್ಲ. ಮುನಿಯಾಲ ಉದಯಕುಮಾರ್ ಶೆಟ್ಟರ್ ಮೊದಲ ನಂಬರ್ದಲ್ಲಿ ಕೊಯ್ಲ ಒಳಕಡಮ ಕಟ್ಟೆಮನೆ ಸೌಮ್ಯಶ್ರೀ ರಮೇಶ್ರೀ ಶ್ರೀ ಹೊಸನೂರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾಯಕನ ಜೊತೆಯಲ್ಲಿ ವಿಕ್ರಮ ಕರೆಕ್ಟ್ ಬರೆದು. ಈ ವರ್ಷದ ಕಮಲ ಅನೇಕ ಬಹುಮಾನ ಪಡೆದ ಹೊಸಮಾರು ಸೂರ್ಯಶ್ರೀ ಡಿ ಶಂಕರ ಮುಡುಗರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪಣ್ಣ ಮೊದಲ ನಂಬರ್ದಲ್ಲಿ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಇಲ್ಲ. ನಿಜಪರಪಾಡಿ ಸುರೇಶ್ ಕೋಟಿ ಅವರು ಎರಡನೇ ನಂಬರ್ದಲ್ಲಿ ಉಚ್ಚಿಲ ಕರಪಾಡಿ ಅಣ್ಣಿಗೌಡರ ಇಲ್ಲ. ಸಾನು ಶೇಣರ ಬಿಟ್ಟು ವಿಶಾಲ್ ಜಗದೀಶ್ ಪೂಜಾರಿ ಮೊದಲ ನಂಬರ್ದಲ್ಲಿ ಬ್ರಹ್ಮಶ್ರೀ ಕಾಜರ ಕಲ್ಲಬೆಟ್ಟು ಶ್ರೇಯಸ್ ಸಾಲಿ ಅಂದ್ರೆ ಇಲ್ಲ. ನಿತ್ಯಪರಪಾಡಿ ಸುರೇಶ್ ಕೋಟಿ ಅಂತ ಮೊದಲ ನಂಬರ್ದಲ್ಲಿ ಮನವೊಲಿಕೆ ಬಿಟ್ಟು ಪ್ರದೀಪ ಇಲ್ಲ. ನಿಜಾರು ಹರಿಮೀನಾಕ್ಷಿ ಗೌಡ ಹರೀಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಪುತ್ತಿಲ ಹೊಸಮನೆ ಚಾರಣ್ ಕಿರಣ್ ಪೂಜಾರಿ ಇಲ್ಲ. ಇರುವ ಡಾಕ್ಟರ್ ಚಿಂತನ್ ರೋಹಿತ್ ಶೆಟ್ಟರ್ ಇಲ್ಲ. ಸವಣಾಲಿ ಜ್ಯೇಷ್ಠ ವಿವೇಕ್ ಚಂದ್ರ ಮೂರನೇ ನಂಬರ್ದಲ್ಲಿ ಇಲ್ಲ. ನಿಜಾರು ಹರಿಮೀನಾಕ್ಷಿ ಗೌಡ ಹರೀಶ್ ಶೆಟ್ಟರ್ ಮೊದಲ ನಂಬರ್ದಲ್ಲಿ ಇಲ್ಲ. ಕಡಬ ಅಂಗಡಿ ಮನೆ ಚೌಕರ ಕರಿಯರಿಲ್ಲ. ಸಾಧು ಸೇವೆ ಬಿಟ್ಟು ಕೃಷ್ಣ ಜಗದೀಶ್ ಪೂಜಾರಿ ಎರಡನೇ ನಂಬರ್ದಲ್ಲಿ ಮಾಂಕಾಜೆ ಸತ್ಯಶ್ರೀ ಬಾಬು ಲಿಖಿತ್ ಕುಮಾರ್ ಇಲ್ಲ. ಕಣ್ಣೀರ್ ಪಂದ್ರ ಕುತ್ಕೊಳ್ಳಿ ಶಿವರಾಮ್ ಸಾಯಿ ಅಂದ್ರೆ ಕಟ್ಟಿದ ಕಿಂಜಾಲ್ ಪ್ರವೀಣ್ ಸುರೇಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಇಲ್ಲ. ಮುಡಾರ ಹಚ್ಚಟ್ಟು ಲೋರಾ ನಿವಾಸ ರೋಹನ್ ರಂಜಿತ್ ಕರ್ನಾಟಕ ಎರಡನೇ ನಂಬರ್ದಲ್ಲಿ ಇಲ್ಲ. ಈಶ್ವರಂಪಾಡಿ ಲೀಲಾವತಿ ಮಾಧವರಿಲ್ಲ. ಆಯಬೇಳಾಲ ಅಂಬಿಯಾ ದಿವಂಗತ ಕರಿಯಗೌಡರ ಇಲ್ಲದಿರಲಿಲ್ಲ. ಆರಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಣಿಯವರ ಒಂದನೇ ನಂಬರ್ದಲ್ಲಿ ಇಲ್ಲ. ಅಲ್ಲಿಪಾಡ ದೇವಸ್ಥಾನ ಬಿಳಿಪಾಡಿಕೆ ಬಗ್ಗೆ ಮುನಿಯಾಲ ಉದಯಕುಮಾರ್ ಶೆಟ್ಟಿ ಎರಡನೇ ನಂಬರ್ದಲ್ಲಿ ಕರಿಯಬಹುದು ಮೈಸೂರು ಅಕ್ಷಯ ಶಿವಾನಂದ ಸಾಲಿ ಅಂತ ಎರಡನೇ ನಂಬರ್ದಲ್ಲಿ ಇಲ್ಲ. ಅನಂತರಾಡಿ ಬಾಕಿಲಗುತ್ತು ಹವಿಯನ್ ಹಿರಿಯ ಪೂಜಾರಿಗಳ ನರಿಗಣ ಮೋರ್ಲಗುತ್ತು ಜಯಶ್ರೀ ಚಂದ್ರಾಶೇಖರಿಲ್ಲ. ಪೇರುವಾದೆ ಲೆಂಡಿ ಸೋದರಿಗಳ ಅನಾರ ಪಟ್ಟರಮೆ ಮೋರ್ಲೆಗುಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ಯಗಳ. ಯಲವಪ್ಪ ಚಟ್ಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ ಒಂದೇ ನಂಬರ್ದಲ್ಲಿ ಸವಣಾಲು ಹಿರಿಯಾಜ ಜ್ಯೇಷ್ಠ ವಿನಯ್ ಚಂದ್ರ ಒಂದೇ ನಂಬರ್ದಲ್ಲಿ. ವಿಠಲವರಪಾದೆ ರಮೇಶ್ ಗೌಡರ ಉಮಾರ್ ಕೊಯ್ಲ ದೊಡ್ಡ ಮಜಲು ನಿವಾಸ ರಮೇಶ್ ದಾಸ ಒಂದೇ ನಂಬರ್ದಲ್ಲಿ. ಮೊದಲ ಕೊರಿಯಾರ ಗಾಂಧಿ ನಿತೀಶ್ ಗೌಡರಿಲ್ಲ. ಕಟ್ಟಿಬಲ ಕಿಂಜಾಲು ಪ್ರವೀಣ್ ಪ್ರದೀಪ್ ಶೆಟ್ಟಿ ಒಂದೇ ನಂಬರ್ದಲ್ಲಿ. ಹೊರಗೆ ಕಿದಬಿಟ್ಟು ಧನುಷ್ ಧರ್ಮನ್ ಮಾಡುವಾಗ ಏರುಕಟ್ಟೆ ಕೊಂಡಿಮಾರು ರವೀಂದ್ರಾಚಾರ್ಯ ದೇವಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣರಿಲ್ಲ. ಬೆಳ್ತಂಗಡಿ ಅಕ್ಷಮರ್ಕ ಪಪ್ಪು ಶೈಮಾ ಶಯನ್ ಒಂದೇ ನಂಬರ್ದಲ್ಲಿ. ಬಂಗಾಳಿ ಲಿಂಗತ್ಯಾರು ದಿನೇಶ್ ಬಂಗೇರಿಲ್ಲ. ಆನೆಪನ ಅನುಗ್ರಹ ನಾಗೇಶ್ ಮಳ್ಳಿ ಅವರ ಎರಡನೇ ನಂಬರ್ದಲ್ಲಿ. ಬೆಳ್ತಂಗಡಿ ಅಚ್ಚನಕ ಪಪ್ಪು ಶೈಮಾ ಶಯನ್ ಎರಡನೇ ನಂಬರ್ದಲ್ಲಿಲ್ಲ. ಬೆಳ್ಳರಲ್ಲಿ ಅಜ್ಜನ ಮನೆ ಶೇಖರ್ ಶೆಟ್ಟರಿಲ್ಲ. ನೆಲಮದು ಕಣ್ಣೂರಿ ತುಕಾರಾಮ್ ಗೌಡರಿಲ್ಲ. ವೇಣೂರು ಪೆರುಪಡ ಪಾದೆ ಮನೆ ರೂಪರ್ಟ್ ಆವಿಟ್ ಕಾಯ್ಸರಿಲ್ಲ. ಲಚ್ಚಕೊಡಲಿ ನನಿಕ ಜಗದೀಶ್ ಮಧುಸೂದನ್ ಶೆಟ್ಟರಿಲ್ಲ. ಮಿತ್ತಬೈಲು ಬಂದಾರು ಅಣ್ಣಿಗೌಡರಿಲ್ಲ. ಉಮಾರ ಕೊಯ್ಲ ಒಟ್ಟು ಮಜಲು ನಿವಾಸ ರಮೇಶ್ ದಾಸ್ ಎರಡನೇ ನಂಬರ್ದಲ್ಲಿಲ್ಲ. ಸತ್ಯದೇವತೆ ಹಿರೇಬಂಡಾಡಿ ಬೇಲಾವೆ ಹರೀಶ್ ಶೆಟ್ಟರಿಲ್ಲ. ಕಕ್ಕೆ ಪದವು ಕಕ್ಕೆಬೆಟ್ಟು ವತ್ಸಲ ವೈಶಾಖ್ ವೈಭವ ಪಡಿವಾದ್ರ ಎರಡನೇ ನಂಬರ್ದಲ್ಲಿಲ್ಲ. ಬಣ್ಣಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಮಾರ್ ಕುಂದರಿಲ್ಲ. ಸೂರ್ಯ ಕುದೂರು ಮೀನಾಕ್ಷಿ ರಾಜಪ್ಪ ಗೌಡರಿಲ್ಲ. ತೆಕ್ಕಾರು ಅನ್ನಲಿಕೆ ಶರತ್ ಶೇಖರ್ ಪೂಜಾರಿಲ್ಲ. ಮುಳ್ಳೇರಿ ಎಡಪಾಡಿ ಶಾಂಭವಿ ಚಂದ್ರಶೇಖರಿಲ್ಲ. ಗೋಡಂತೂರು ಕೊಕ್ಕೆಪುಡಿ ಬೈಲು ಡಿಯಾನ್ ಡ್ಯಾರನ್ ಡಿಕುನೆರಿಲ್ಲ. ಶ್ರೀಶಂಕರ್ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ಎರಡನೇ ನಂಬರ್ದಲ್ಲಿಲ್ಲ. ಗಡವ ಕೋಡಿಬೈಲು ಚಂದ್ರ ಚಿದಾನಂದ ಗೌಡರಿಲ್ಲ. ಗಡವ ಅಂಗಡಿ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಪ್ಪ ಸಾಲಿ ಅಂದ್ರಿಲ್ಲ. ಸವಣಲ್ಲಿ ಹಿರಿಯಾದ ಜ್ಯೇಷ್ಠ ವಿನಯ್ ಚಂದ್ರ ಎರಡನೇ ನಂಬರ್ದಲ್ಲಿಲ್ಲ. ಅಡಕಲಕಟ್ಟೆ ತುಪ್ಪೆ ಪದ್ಮನಾಭ ಭಂಡಾರಿಗಳ ಕಕ್ಕೆ ಶ್ರೀ ಅಕ್ಷರ ಶಿವಾನಂದ ಸಾಲಿ ಅಂದ್ರೆ ಒಂದೇ ನಂಬರ್ದಲ್ಲಿಲ್ಲ. ಕೋಲಾರ ಪಿರಿಯಡ್ಕ ಭವಿಷ್ ಕೃಷ್ಣಗೌಡರಿಗಳ ಪುತ್ತೂರು ಅಣಿಮಜಲು ಲೋಕೇಶ್ ಕೆ ಪೂಜಾರಿಗಳ. ಇದು ಎಲ್ಪತ್ತ ರಡ್ಡು ಜೊತೆ ಇರಲಿ ಯಜಮಾನರು ಕರೆ ನಿರ್ಣಯ ಮಲ್ಪರೆ ಬರೋಣ.